ಹಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಏನು ಚಲೋ ಮಾತೆಲ್ಲ ಸೌಖ್ಯ ಬಂದಿದ್ದೆ. ಟ್ರೀ ಇನ್ ಜಾರ್ಜಿಯಾ ಮೌಂಟೇನ್ ಪೋಂದುಲ್ಲಗೆ ಮಸ್ತ್ ಲಾಂಗ್ ಉಂಡು ಪಂಡೇರು ಬೊಕ ಮಸ್ತ್ ಚಳಿ ಉಂಡು ಪಂಡೇರು ಅಂಚಾದ ನಾರು ಫುಲ್ ಕವರ್ಡ್ ಮಂತ್ಲೆ ತುಂಬ ಇದೆ ಸುದ್ದಿಲ್ಲ ಎಂಕ ಅದ ಕಾಲೇಜ್ ಸೊ ಎಂಕಲೆತ್ತ ಪೋಂದುಲ್ಲ ಅಲೆಗ್ ಮುಲ್ಪ ತೋಲೆ ಏತ್ ಶೋಕದ ಪ್ಲೇಸ್ ಎಂಕಲ್ ಮೌಂಟೇನ್ ಪೋನಾಗ ಪ್ರತಿ ಒಂಜೊಂಜಿ ಪ್ಲೇಸ್ ಇಡ್ಲ ಇಂಚಿನ ಒಂಜಿ ಡಿಸೈನ್ ಮಂತ್ ದೀತೆರು ಅಲ್ಪ ಪೋದು ಫೋಟೋಸ್ ಪೂರ ದೆಪ್ಪೊಲಿಗೆ. ಬಟ್ ಒಂದು ಫ್ರೀ ಆತ್ ಪಂಡ ಪೇ ಮನ್ಪೆರುಂಡು ಈತಂದು. ಬಟ್ ಎಂಕ್ಲು ಅಲ್ಪ ಪೋನಾಗ ಏರ್ಲ ಜನ ಇಜ್ಜಂಡು ಅಲ್ಪ ಏರ್ ಪೂರ ದೆತ್ತೊಂತೇರು ಎಂಕ್ಲು ಫ್ರೀ ಅದೇ ದೆತ್ತದು ಪಿದೈ ಬತ್ತ ಔಟ್ ಸೈಡ್ ಏತ್ ಸೋಕ್ದ ವ್ಯೂಸ್ ಉಂಡು ತುಲೆ ಎಂಕ್ಲಿತ್ತೆ ಮುಟ್ಟ ಬತ್ತ ಮಿತ್ತು ಪೋನಾಗ ಎಂಕ್ಲೆಗ್ ಮುಲ್ಪ ಒಂಜಿ ಚರ್ಚ್ ತಿಕ್ಕೊಂಡು ಅಲ್ಪ ವ್ಯೂಸ್ಲ ಎಡ್ಡೆ ಇತ್ತನ್ ಮಸ್ತ್ ಟೂರಿಸ್ಟ್ಲ ಇತ್ತೇರು. ಎಂಕಲ್ ಬರ್ಪಿನ ಟೈಮ್ ಮಸ್ತ್ ಜನ ಬತ್ತಿತ್ತೇರು ಮಸ್ತ್ ಪ್ಲೇಸ್ ಇರ್ದು ಬಿಕಾಸ್ ಮಸ್ತ್ ಚಳಿದಾಲ ಇಜ್ಜಿ ಬಂದು ಚಳಿ ಮಸ್ತ್ ಇತ್ತುಂಡು ಎಂಜಾಯ್ ಮನ್ಪೆರ ಆಪುಜಿ ಅಲ್ಪ ಒಂದು ನಾರ್ಮಲ್ ಉಂಡು ಅಂಚಾದ ಮಸ್ತ್ ಎಂಜಾಯ್ ಮನ್ಪೊಲಿ ಗಮ್ಮತ್ ಮನ್ಪೊಲಿ ತುಲೆ ಏತ್ ಜನ ಉಲ್ಪ ಪೋನಾಗಲ ಮಸ್ತ್ ಟೂರಿಸ್ಟ್ ಇತ್ತೇರು. ಎಂಕ್ಲಿತ್ತೆ ಅನ್ನನೂರಿ ಪ್ಲೇಸ್ ಇಡುಲ್ಲ ಅನ್ನನೂರಿ ಚರ್ಚ್ ಇಡುಲ್ಲ ನನ್ನ ಗುದೋರಿ ಪನ್ಪಿನ ಪ್ಲೇಸ್ ಗದ್ದೂರಿ ಮುಲ್ತ ಪುದರ್ ಮಸ್ತ್ ಡಿಫ್ರೆಂಟ್ ಉಂಡು ಇತ್ತಿರ್ಲ ಉಂಡುಗೆ ಅಲ್ಲಿ ಜೋಕುಲ ಅನ್ನಪ್ರ ಸೊ ವಾಡೆಗ್ಲ ಪೋಂದಿಲ್ಲ ಇತ್ತೆ ಮಸ್ತ್ ಶೋಕ್ ಉಂಡು ಬೊಕ್ಕ ನೆಟೆ ದಾದ ಪಂಡ ಬಹರೀನರ್ದು ಏರ್ಪುರ ಬರ್ಪರ್ ಅಕ್ಲೆಗ್ದಲ್ಲ ವೀಸಾ ರಿಕ್ವೈರ್ಡ್ ಬೋರ್ಡ್ ಬಂದಿಜ್ಜಿ ಜಸ್ಟ್ ಅಕ್ಲ ಐ.ಡಿ ಕಾರ್ಡ್ ನಮ್ಮ CPR ಇತ್ತನ ಯಾವುದು ಬೋರ್ಡ್ ಇಂಡಿಯಾರ್ದು ವೀಸಾ ಬೋರ್ಡ್ ಅದ ಇತ್ತೆ ಇಂಡಿಯಾರ್ದು ಬರ್ಪುನಾಂಡಲ್ಲ ಏಷ್ಯನ್ ಬರ್ಪಂಡ ವೀಸಾ ಬೋರ್ಡ್ ಬಂದಿಜ್ಜಿ ವೀಸಾ ಇಜ್ಜಂದೆ ಬರೋಲಿ ಮೇ ಬಿ ನಿಕ್ಲೆಗ್ ಇಂಡಿಯಾದ ಐ.ಡಿ ಕಾರ್ಡ್ ಬೋರ್ಡ್ ಅವು ಸೇಮ್ ಬಹರಿಂದ CPRದಲ್ಲ ಕನೆ ಅಲ್ಪದ ಪ್ಯಾನ್ ಕಾರ್ಡ್ ಇಜಿನ ಆಧಾರ್ ಕಾರ್ಡ್ ಅಂಚದಲ್ಲ ರಿಕ್ವೈರ್ಡ್ ಉಪ್ಪು ಬಟ್ ವೀಸಾ ಇಜ್ಜಿಗೆ ಸೊ ಏರೆಗ್ ಪೂರ ಬರ್ರೆಗುಂಡು ಪ್ಯಾಕೇಜ್ ದಲ್ಲ ಬೋರ್ಡ್ ಇತ್ತಂಡ ನೆಟ್ ಕಮೆಂಟ್ ಮನ್ಪ್ಲೆ ಸೊ ಎಂಕಲ್ ಹೂ ಪ್ಯಾಕೇಜ್ ಯೂಸ್ ಮಂದ ಅಕಲ ಡೀಟೇಲ್ಸನ್ನ ಏನು ಶೇರ್ ಮನ್ಪುವೆ ಎಂಕಲ್ ಮುಲ್ತಿರ್ತ ಬತ್ತ ಮುಲ್ಪ ಜ್ಯೂಸ್ ಪೂರ ಸಖತ್ ಫ್ರೆಶ್ ಉಪ್ಪುಂಡು ಸ್ವೀಟ್ ಉಪ್ಪುಂಡು ಶುಗರ್ ಪಾಡಂದನೆ ನಮ್ಮ ಜಾತ್ರೆಗೆ ಪೋನಾಗ ಉಪ್ಪುಂಡು ಅಂಚನೆ ಉಪ್ಪುಂಡು ಅಂಗಡಿ ಒಲ್ಲ ಉಪ್ಪುಂಡು ಮುಲ್ಪ ಮುಲ್ತಿಲೆ ಮುಲ್ಪ ಮಿಪ್ಪೆ ಇಜ್ಜೋಡು ನೋ ಸ್ವಿಮ್ ಯಾರು ಮುಲ್ಪ ಸ್ವಿಮ್ ಅಂತಾರೆ ಇಜ್ಜಿತುರೆ ಪೂರ ಏರಾಂಡ ಸ್ವಿಮ್ ಅಂತಂದುಲ್ಲೇರ ಏತ್ ಟೂರಿಸ್ಟ್ ಉಲ್ಲೇರ್ತಲೆ ಈ ಟೈಮ್ ಉಡ್ಲ ಪಂಡ ಇತ್ತ ಅಂತ ಬೆಚ್ಚ ಮುಲ್ಪ ಅದ ಮಸ್ತ್ ಚಳಿ ಇಜ್ಜಿ ಬಟ್ ಈ ಪ್ಲೇಸ್ ಅಂತ ಕೋಲ್ಡ್ ಉಂಡು ಬಕ್ಕ ನಾರ್ಮಲಿ ಕೋಡಪುರ ಪೋಯಿನಲ್ಪ ಮಸ್ತ್ ಬೆಚ್ಚ ಇತ್ತುಂಡು ಮುಲ್ತಲೆ ಎಂಕಲ್ ಅಡೆ ಪೋಯಿನ್ ಚರ್ಚ್ಗೆ ಆತ್ಮಿ ತುಪ್ಪದು ಬರ್ತೀನಿ ಹೆಚ್ಚು ಹೋಗ್ಕೊಂಡ್ತಲೆ ವ್ಯೂಸ್ ಮುಲ್ ನೀವೊಂದುಲ್ಲೇರು ಆರು ಶೋ ಮುಲ್ಪದು ನನ್ನ ನನ್ನ ಬರ್ಕೊಂಡು ಬಂಗ ದೊಂಬುಲ ಉಂಡು ಮುಲ್ಪ. What is this? Horse or bike? It's look like horse. Enkel already batta mountain duve mountain ge mul first mast snow uppunge full snow uppunge nete road udu pura but itte beccha ata anjada atiji but andella 17 degree undu chali undu ante cold undu ಸಾಕತ್ತುಂಟು ಪ್ಲೇಸ್ತುಲೆ ಮೂಡು ಫುಲ್ ಐಸ್ಗೆ ಬೊಕ್ಕ ಜಾಸ್ತಿ ನಮ್ಮ ಮೂವಿ ಸೂಟ್ ಪೂರ ಹಾಕೊಂಡೆ ಫುಲ್ ಇದು ಆ್ಯಕ್ಚುಲಿ ಕಾಶ್ಮೀರ್ ಲಕ್ಕನೆ ಸೇಮ್ ಕಾಶ್ಮೀರ್ ಬಂದ್ಪೇರು ಇಂಕಲ್ಲ ಗೈಡ್ ಈ ಪ್ಲೇಸ್ದ ಪುದರ್ ಮೆಲೆಟ ಬಂದು ನೆಟ್ಟೆ ಫುಲ್ ಐಸ್ ಉಪ್ಪುಂಗೆ ಇವತ್ತು ಶೋಕುಂಡು ಅವಲ್ಲ ಇಲ್ಲ ಉಂಡು ಗಾರ್ಡನ್ ಉಂಡು ಫುಲ್ ಗ್ರೀನರಿ ವಿಂಟರ್ ಮುಲ್ಪ ಎಂಕ್ಲೆ ಕುಂತಾರ ಅಪ್ಪುಜಿಗೆ -25 -25 ಅಂಚೊಪ್ಪಿಗೆ ಡೇಂಜರ್ಲ ಡ್ರೈವಿಂಗ್ ಮಾಡ್ಕೊಂಡು ಹೊಟ್ಟಾರೆ ಗ್ರೀನ್ ಬೋರ್ಡ್ ಅಂಡ ಗ್ರೀನ್ ಬೋರ್ಡ್ನ ಈ ಟೈಮ್ ಇಟ್ಟಾಗೆ ಬೊಕ ವಿಂಟರ್ ಬೋರ್ಡ್ನ ವಿಂಟರ್ ಪಂಡ ವಿಂಟರ್ ದಾಲ ನೆಟ್ಟೆ ಗ್ರೀನ್ ತೋಜಿಗೆ ಫುಲ್ಲು ವೈಟ್ ಸ್ನೋ ಮುಲ್ಪದೊಲಿ ಕ್ಲೌಡ್ ಶಾಡ್ ಅವತ್ತು ಎತ್ತರ ತುಲಿ ಕ್ಲೌಡ್ ಶಾಡ್ ನಡೆ
ವಿತ್ ಇದೆ ಭತ್ತ ಮಿತ್ತಗೆ ಭತ್ತ ಫುಲ್ ಕಂಪ್ಲೀಟ್ ಏತು ಮಿತ್ತುಲ್ಲ ತುಲೆ ಕೈತಲ್ಲ ಆಯ್ತು ಮಿತ್ತು ಭತ್ತ ಎಂಕಲ್ ಇದನ್ನಿಟ್ಟು ಪ್ಯಾರಾಚೂಟ್ ಉಂಡಿಗೆ ಆಯ್ತು ಕುಲ್ಗ ಪನ್ಪುನು ಬಟ್ ತೂಡ್ ದಾದ ಪಂಡ ಇಂಕ ಫಸ್ಟ್ ತೂಪ ಪೂರ ಕುಲ್ದಿನಕ ಎಂಚ ಓಪಣ ಒಂದು ದಾಯಪಂಡ ಮಸ್ತ್ ಪೋಡಿಗೆ ಓಪನ್ ಮಸ್ತ್ ಡೀಪ್ ಉಂಡವು ಸಖತ್ತಲೆ ಒಂದು ಪೂರ ಶ್ಯಾಡೋ ಕಪ್ಪು ಕಪ್ಪು ತೋಜನದ ಒಂದು ಪೂರ ಶ್ಯಾಡೋ ನೆತ್ತ ಸ್ಕೈತ ಶ್ಯಾಡೋ ತುಲೆ ಟೈಮ್ ಒಂದು ಐಸ್ ಸ್ಕೇಟಿಂಗ್ ಅಂತಂದೇ ಪೋಡಿಗೆ ವಾಕ್ ಮನ್ ಪೇರ ಅಪ್ಪಜಿಗೆ ಅಣ್ಣ ಆತ ಐಸ್ ಉಪ್ಪುಂಡು ತುಲೆ ಸರಿ ಅದೇ ಪ್ಯಾರಾಚೂಟ್ ಆಯ್ತು ಪೈಲಟ್ಲ ಉಳ್ಳೇರಿಗೆ ಅಂಚೆ ಅದು ಸೇಫ್ಟಿ ಬಟ್ ಎಂಕ್ ಡೌಟ್ ಯಾನ್ ಕುಲ್ಲುನ ದಯಪಣ ಹೆಂಗೆ ಸಖತ್ ಪೋಡ್ಗೆ ಅವನುಂಡು ಸುದಿ ಎಂಕು ಆರಂತ ಕುಲ್ಲು ಜರಿಗೆ ಹೆಂಗೆ ಪೋಡ್ಗೆ ಪುನಕ್ಲೇನು ತೂನಾಗನೆ What you covering? ಗದೂರಿ ಮಿತ್ತು ಬಾರದು ಒಂದಿತ್ತೆ ಗದೂರಿ ಪ್ಲೇಸ್ ಇಂದೆರ್ದು ಮಿತ್ತು ಪೋಯರೆ ನಾನು ಇಂಕಲು ನೆರ್ದು ಮಿತ್ತೆಯ ಗದೂರಿ ನಾನೊಂಜಿ ಪ್ಲೇಸ್ ಉಂಡು ಐಕ್ ಪೋಯರೆ ಒಂದು ಮುಲ್ಪತ್ತು ಏರತ್ತ ಒಂದು ಫುಲ್ ರೆಂಡಿಗೆ ಕೋಲ್ಡ್ ಯಾರು ಶುಕ್ಕೇನು ಜೇ ಪನ್ನ ಅದ್ದಾಯ ಪಣ್ಣ ಮುಲ್ಪ ಮಸ್ತ್ ರಿಸ್ಕಿ ಡೇಂಜರ್ You have only one baby? Yes. Wait 1 second. Can you hold this? Yes. Give me your 2 hands together, okay? Okay. 2 hands together. Yeah, like don't move, okay? That's your new baby. Mister, stand together. Give me this. Yes. You can kiss him, no problem. Look, Kiss kolle. you can kiss. Right? Richard. ಇಕ್ಲೆತ್ತ ಮುಲ್ ಬತ್ತ ಬಿಟ್ಟು ತಿಂದ ಚಳಿ ಉಂಡತ ಐಕ್ ಮುಲ್ತಲೆ ಫ್ರೂಟ್ಸ್ ಬರುತ್ತಲೆ ಫ್ರೆಶ್ ಫ್ರೂಟ್ಸ್ ಉಂಡು ಪರ ನಮ್ಮ ಚರ್ಮುರಿ ಮಾಡ್ಲಕ್ಕನೆ ಫ್ರೆಶ್ ಫ್ರೂಟ್ಸ್ ಮಾರುವೆ Don't touch Alisha. You want? No. ಮುಲ್ತಲೆ ಫ್ರೂಟ್ಸ್ ಪೂರ ಮಾರುಂತಲೆ ಪೂರ ಫ್ರೂಟ್ಸ್ ಮುಲ್ಪನ ಆಪುನೊಂದು ಪೂರ ಅಂಜೂರ ನೋ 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 ಆರ್ಸು ಇಫ್ ಯು ವಾಂಟ್ ವಿಲ್ ಬೈ ಮುಲ್ತಲೆ ಹನಿ ಇಂದು ಪ್ಯೂರ್ ಹನಿ ತುಲೆ ನಂಜು ತಂದು ಲಿಬರ್ಟಿ ಮಾಲ್ ಬಂದು ಬಟ್ ಎಂಕಲ್ ನಾ ಅಲ್ಲಿಂದ ಸಿಟಿ ಸೆಂಟರ್ ದುರ್ಗಾಲ ಐತಿ ಮಾಲ್ ಹೋಗಿ ಬರ್ತಾ ಮುಲ್ತಲೆ ಮುಕಲ್ನ ಪಾರ್ಲಿಮೆಂಟ್ ಜಾರ್ಜಿಯಾದ ಪಾರ್ಲಿಮೆಂಟ್ ಸಖತ್ತೊಂದು ವಾಕಿಂಗ್ ತೋರೆ ಮಸ್ತ್ ಜನ ವಾಕಿಂಗ್ಗೆ ಹೋಗ್ತಾರೆ ಆಕ್ಚುಲಿ ಅದು ಏರ್ಲ ತೋರ ಇದ್ದೆ ಪೂರ ಸಪ್ರ ಪೂರ ಉಂಟು
ನಾನು ಮುಲ್ಪ ಹಾಸ್ಪಿಟಲ್ ಆತೆ ಎತ್ತೋ ದೂರ ಡುಪ್ಪುನು ಹಾಸ್ಪಿಟಲ್ ಮೇ ಬಿ ಒಂಜೆ ಹಾಸ್ಪಿಟಲ್ ಎಂಕ್ಲೆನ ಗೊತ್ತಿದ್ರೆ ಒಂಜೆ ಹಾಸ್ಪಿಟಲ್ ತೂರಿ ಬಿಕಾಸ್ ಆಕಲ ಆತು ವಾಕಿಂಗ್ ಮನ್ಪುವೆರ್ ಅಂಚಾದ ಏರೆಗ್ಲ ಹೆಲ್ತ್ ಇಶ್ಯೂಸ್ ಇಜ್ಜಿ ತೂವಲಿ ಪೂರಾ ವಾಕಿಂಗ್ ಎಂಕಲ್ಲ ರೂಮಕ್ಕೆ ಮುಲ್ಪ ಮಸ್ತ್ ಪಾಯರ್ ಉಂಡು ಎಂಕಲ್ನ ಹೋಟೆಲ್ಗೆ ಬಟ್ ಎಂಕಲ್ಲ ಮುನ್ಕೊಂತಾಯಿರ ಪಂಡ ಮಾಲು ಪಾಯರೋಸ್ಕರ ಥ್ಯಾಂಕ್ ಯು ಸೋ ಮಚ್ ಇಂಥ ಬ್ಲಾಗ್ನ ನಾನು ಇನ್ನಿಗೆ ಎಲ್ಲಿ ಮಂತೊಂದುಲ್ಲೆ ನೆಕ್ಸ್ಟ್ ಬ್ಲಾಗ್ ಜೊತೆಗೆ ನೆಕ್ಸ್ಟ್ ಬರ್ತಲ ಏರ್ ಕೂಡ ಸಬ್ಸ್ಕ್ರೈಬ್ ಮಾಡ್ದೆ ನಾ ವಿಡಿಯೋ ತಗೊಂಡಿಲ್ಲಾರು ಏರ್ ಕೂಡ ಸಪೋರ್ಟ್ ಮಾಡ್ತಿಲ್ಲ ಮಸ್ತ್ ಥ್ಯಾಂಕ್ಸ್ ಬಾಯ್ ಬಾಯ್